ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತಾ ಮಾತೆರೆಗ್ಲ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೆಲಯ್ಯಾನ ಸಾತ್ವಿಕ್ ಶ್ರೀಧ ಸುವರ್ಣ ಇಂಥ ಅಟ್ಟಿಲ ಮಸ್ತ್ ಸಮಯ ಹಿಡಿಂಚಿ ರಿಕ್ವೆಸ್ಟ್ ಬರೋಂದಿತ್ತಿನ ಚಿತ್ತಿನ ಒಂಜಿ ಅಟ್ಟಿಲ ಅವು ಬಕ್ಕದ್ದಾಲ ಅತ್ತ ಪೂಂಬೆ ಸುಕ್ಕ ಅಂಚನೆ ಈ ಅಟ್ಟಿಲು ಭಾರಿ ಸುಲಭ ಉಂಡು. ಸುರುಕ್ಕಾದ ಉನ್ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯೊಂಗ ನಮೈನಿ ಒಂಜಿ ಇಲ್ಲದ ಬಾರೆದ ಕೈಲಿಡ ಆತಿನಂಚಿತ್ತಿನ ಪೂಂಬೆನ ಸಣ್ಣ ಮೂರ್ದಿ ಒಂದ ಮೂರ್ನ ಪದ್ಧತಿ ಯಾನ್ ವೀಡಿಯೋಡು ತೋಚ್ಪದೆ. ಒಗ್ಗರಣೆಗೆ ಒಂಜಿಲಿ ಚಮಚಿಡ್ ಪತ್ತುನಾಥ ಸಾಸೇಮಿ, ಒಂಜಿ ಮಲ್ಲ ಚಮಚಿಡ್ ಪತ್ತುನಾಥ ಉರ್ದಬೇಳೆ, ಒಗ್ಗರಣೆಗೆ ರೆಡ್ ಬ್ಯಾಡ್ಗೆ ಮುಂಚಿನ ತುಂಡು ಮಲ್ತ ಪಾಡ್ಲೆ, ರೆಡ್ ಕಾಯಿ ಮುಂಚಿನ ಒಂಜ ಸಣ್ಣ ಮೂರ್ದಿ ಒನಲಿ ಅಥವಾ ಉದ್ದ ಮೂರ್ದಿ ಒನಲಿ ನಿಕ್ಲೆನ ಮಿತ್ತ ಬುಡ್ತಿನ ಅಂಚನೆ ಒಗ್ಗರಣೆಗೆ ಒಂಜಿ ಮಲ್ಲ ಚಮಚಿಡ್ ಪತ್ತುನಾಥ ಬೇಸೊಪ್ಪು, ಪುಡಿ ಮಸಾಲೆಡ್ ಒಂಜಿ ಇಲ್ಲಿ ಚಮಚಿಡ್ ಪತ್ತುನಾಥ ಮಂಜಲ್, ಅಂಚನೆ ಒಂಜಿ ಇಲ್ಲಿ ಚಮಚಿಡ್ ಪತ್ತುನಾಥ ಕೆಂಪು ಮುಂಚಿದ ಪುಡಿ, ಒಂಜಿ ಇಲ್ಲಿ ಚಮಚಿಡ್ ಪತ್ತುನಾಥ ಪುಣಕೆದ ಪುಲಿನ ಪುಂಟೊಂದು ಐತ ನೀರು ಗಲಸ್ಲೆ, ಒಂಜಿ ಮಲ್ಲ ಚಮಚಿಡ್ ಪತ್ತುನಾಥ ಬೆಲ್ಲ ಗಲಸಿ ಎರಡ ರುಚಿ ಲಾಯ್ಕ್ ಬರ್ಪುಂಡು, ಅರ್ಧ ಗಡಿ ತಾರಾಯ್ ಪಿರೆದಿ ಒನ್ಲೆ, ಉಪ್ಪು ರುಚಿಗೆ ತಕ್ಕ ಅಂಚನೆ ಒಗ್ಗರಣೆಗೆ ಮುಟ್ಟ 30 ml ದಾತ ತಾರಾಯ್ದೆಣ್ಣೆ ಜವಣೆರೆಗೆ ಪೂಂಬೆ ಪಂಡ ದಾದಾ ಪಂಡ ಗೊತ್ತು ಜಾಂಡ ತೂಲೆ ಒಂದು ನಮ್ಮ ಇಲ್ಲದ ಬಾರದ ಕೈಲಿಡ ಆತಿನಂಚಿತ್ತಿನ ಸುರುಕು ಪೂಂಬೆದ ಚೊಟ್ಟು ದೆಪ್ಲೆ ಚೊಟ್ಟು ಪಂಡ ಕುಡ್ಲದ ತುಳುಟು ತೊಟ್ಟು ತುಲೆ ಸುರುಟು ಕೈಟೆ ದೆಪ್ಪೆರ ಆಪಿನಂಚಿತ್ತಿನ ಪೂ ಉಂಡತೆ ಅವೇನು ದೆಪ್ಪೋಡು ಒಂದು ಕಚ್ಪುಗು ಗಲಸೆರೆ ಆಪುಜಿ ತುಲೆ ಕೈಟೆ ದೆಪ್ಪೆರ ಆಪಿನಂಚಿತ್ತಿನವೇನು ಸಂಪೂರ್ಣ ದೆಪ್ಲೆ ಇತ್ತೆ ಒರಿಜಿನಲ್ ಹತ್ತು ತಿರ್ಲುಂಡತೆ ಅವೇನು ಗಲಸುನಿ ತುದೀನ ಕುತ್ಪುಲೆ ರೆಡ್ ಭಾಗ ಮಲ್ತೊನ್ಲೆ ಅಪಗ 3 ಸುಲಭ ಆಪುಂಡು. ಅಂಚನೆ ಕೈಟೆ ದೆಪ್ಪೆರ ಆಪಿನವೇನು ದೆಪ್ಲೆ ತುಲೆ ನೆತ್ತ ಕಚ್ಪು ಮಲ್ಪುನಿ ಮಧ್ಯಡು ಕುಡೊಂಜಿ ಭಾಗ ಮಲ್ಪಲೆ ತುಲೆ ಮೂರ್ನ ಪದ್ಧತಿದ ಬಗ್ಗೆ ಗಮನ ಕೊರ್ಲೆ ತುಲೆ ಇಂಚ ಮೂರ್ನ ಸಣ್ಣ ಮುರ್ರೆ ಆಪುಂಡು. ಇಂಚಿನ ಪಿರಾಮರ್ಗಿಳ್ಳ ಉದ್ದೋಗು ಬರ್ತೆ ಪಡ್ಲೆ ನನ ತುಲೆ ಕಚಕಚ ಅಂದ ಸಣ್ಣ ಮುರ್ರೆ ಆಪುಂಡು. ಮಲಮಲ್ಲ ತುಂಡು ಉಪ್ಪುನಿ ಬೊಡ್ಚಿ ಪೂರವೆಲ್ಲ ಸಣ್ಣ ಮುರ್ಲೆ ಇಂಚಿನೆ ಒರಿದ್ನ ತುಂಡುನ್ಲ ಒಂದೇ ನಮನೆ ಸಣ್ಣ ಮುರ್ಲೆ ಇತ್ತೆ 3 ದೀತಿನ ಚಿತ್ತಿನ ಪೂಂಬೆನ ಲಾಯ್ಕಡ್ ದೆಕ್ಕಗ ದೆಪ್ಪನಗ ಮಾತ್ರ ಅರ್ತೊಂದು ಪುಂಟುದು ದೆಪ್ಪಲೆ ಕಚಿಪು ಮಲ್ಪೆರೆ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಾಗ ತಾರಾದೆಣ್ಣೆ ಮಲ್ಪಲೆ ಎಣ್ಣೆ ಕಾಯನ್ ಬನ್ನಗ ಸಾಸೆಮಿ ಪಾಡ್ಲೆ ಸಾಸೆಮಿ ಪಡ ಪಡ ಪುಡವನಗ ಉರ್ದ ಬೇಳೆ ಪಾಡ್ಲೆ
ಅಂಚನೆ ಬೇಸೊಪ್ಪು ಪಾಡ್ಲೆ ಸಣ್ಣ ಮೂರ್ದೀತಿನಂಚಿತ್ತಿನ ಕಾಯಮಂಚಿ ಪಾಡ್ಲೆ ಅಂಚನೆ ಬ್ಯಾಡ್ಗಿ ಮುಂಚಿನ ತುಂಡು ಮಲ್ತ ಪಾಡ್ದ ಮಕ್ಕಳೆ ಅಂಚನೆ ಒಂತೆದು ಮೂರ್ದೀತಿನಂಚಿತ್ತಿನ ಪೂಂಬೆ ಪಾಡ್ಲೆ ತುಲೆ ಮುಲ್ಪ ಒಂಜೇ ಪೂಂಬೆ ಉಪ್ಪುನೆ ಒಗ್ಗರಣೆ ದೊಡ್ಡ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ತುಲೆ ಒಂಜಿ ಪೂಂಬೆದ ಕಚ್ಪುಗು ಒಂಜೆರೆ ಎಲ್ಲಿಯ ಗೀಸೇಲ್ ಚಮಚದಾತ ಉಪ್ಪು ಯಾವುಂಡು ಅಂಚನೆ ಮಂಜಲ್ಲ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ತುಲೆ ಒಂಜಿ ಎಲ್ಲಿ ಚೆಂಚೆಡ್ ಪತ್ತು ನಾತ ಪುಲಿನ ಒಂತೆ ನೀರಿಡು ಪುಂಟುದು ಇತ್ತೆ ಮೈಪ್ಲೆ ಅಂಚಿನೈತೆ ಬೆಲ್ಲ ಪಾಡ್ಲೆ ಇಡೀತನದ ಮಲ್ಲೆಜ್ಜಿ ಬಕ್ಕ ಕರವುಂಡು ಅಂಚಿನೈತೆ ಕೆಂಪು ಮುಂಚಿದ ಪುಡಿ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಬಿಯರೆ ಒಂತೆ ಪಸೆತಂಶ ಬೋಡತ್ತೆ ಐಕೆ ಒಂತೆ ನೀರು ಮೈಪ್ಲೆ ಮಸ್ತತ್ತ ಅಂಚಿನ ನೀರು ಪಾಡ್ದಾಯ್ಬೇಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ತುಲೆ ಇತ್ತೆ ಮುಚ್ಚಲ ಪಾಡ್ದು ಹದಾತೋಟು 10 ನಿಮಿಷ ಯಾವು ಪೂಂಬೆ ಬೇಯ್ಪುಂಡು ಸುಮಾರು 10 ನಿಮಿಷ ಆಯ್ಬಕ್ಕ ನಿಕ್ಲೆ ತೂಲೆ ಪೂಂಬೆ ಲಾಯ್ಕ್ ಬೇಯ್ದಂಡ ವರ ಲಾಯ್ಕ್ ಮಕ್ಪಲೆ ಈ ಪೊಡ್ತೋಡು ಪಿರಿದೀತ್ನ ತಾರಾಯ್ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಕಚ್ಪು ಲಾಯ್ಕ್ ಆಜಿದ್ರಂಡು ಸ್ಟವ್ ಬಂದ್ ಮಲ್ಪಲೆ ಪೂಂಬೆದ ಸುಕ್ಕ ತಯಾರಾತಂಡ ಈ ರೆಸಿಪಿ ನಿಕ್ಕಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತಿರಿ ಪಾಲೆ ಇಂಚ ಆತನ ಪಂಡದ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗೆ ಆತ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಗಂಟೆದ ಚಿಹ್ನೆ ಒತ್ತನಗ ಆಲ್ಗೆ ಸೆಟ್ ಮಲ್ಪರೆ ಖಂಡಿತ ಮರೆಪಡೆ ಕೌಂಟ್ ಆ್ಯಂಡ್ ಕುಕ್ ಪುದಡಿತ್ತಿನ ಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜಿನ ಲೈಕ್ ಬಕ್ಕ ಫಾಲೋ ಮಲ್ಪಲೆ ಸೊಲ್ಮೆಲ ಚಾವ್ ಗುಡ್ ಬೈ.